ಮರಿಯಲ್ಲ ನೀರು ಉಡುಪುಡಿ ಗುರುಮಠ ಗುರು ಮಟನ್ ಮಂತೊಂದು ಗುರುಮಠ ಮಟನ್ ಗುರು ಅಂತ ಗುರುಮಠಕ್ಕೆ ಬತ್ತೆ ವಿದ್ಯೆಯನ್ನು ಕಲ್ಪೊಡು ಅತನ ಕಲ್ಪ ನಿಖಿಲ್ ರಾಜನೆಲ್ಲ ಇತ್ತಾರೆ ನಿಖಿಲಂಟು ಗುರುಗಳಿಗೆ ಬಾರಿ ಮೋಕೆ ನಿಖಿಲ್ ಪಂಡಿನ ಮಾತಕ್ಕೇನು ಇಂಕ್ಲು ಆಚಾರ ವಿಚಾರ ತಿಳಿದ್ರಲ್ಲಮ್ಮ ಮರ್ಕೊಲ್ಲೆಗ ತಿಳ್ಕೊಂಡಿದ್ದ ಏನಂತ ಬೆಚ್ಚದಾಗಿ ಯಾನು ಚೂರು ವಿಮರ್ಶೆ ಉಂಟು ಅಧಿಕ ಪ್ರಸಂಗ ಯಾನು ಪ್ರಸಂಗದ ಉಳ್ಳಾಯಿಡಪ್ಪು ಚೂರು ವಿಮರ್ಶೆ ಉಂಟು ಪಂಡಿತನ ಮಾತನ್ನ ಏನು ಒತ್ತವನು ದಾದ ಪ್ರಶ್ನೆ ಕೇಳಿದ ಮಿತಿ ಬೆಚ್ಚ ಒಂದು ದಿನ ಗುರುಕುಲ ಬತ್ತೆ ದಾದುಡಿತ ಅಕ್ಷರಾಭ್ಯಾಸ ಕಲ್ಪ ಬತ್ತದ ಬಂದೆ ಜೋಕುಲೆ ಕಾಯಿತ್ತಿನ ಕೆ ಆವರನ್ನ ಐಕು ಕೊಂಬು ಕೋರು ಅಂದ ಇಲ್ಲ ತರಬಂಡಿ ನಿಖಿಲ್ ಸರಿ ಬಂದು ಬರೋಣ ಯಾನಾದಕ್ಕೆ ಬುಡ್ಜಿ ಯಾನು ಚೂರು ವಿಮರ್ಶೆ ಮಂತ್ರದ ಲಕ್ಕುಂತು ಗುರುಕುಲ ಕೇಳಿ ಅಂದ ಗುರುಕುಲೆ ಕಾಯಿತ್ತಿನ ಕೇರೆ ಕೊಂಬು ಕೊರಡನ್ನ ಅಂದ ಚಾಯಿತ್ತಿನ ಚೇರೆ ಚೊಂಬು ಕೊರಡು ಅಧಿಕ ಪ್ರಸಂಗ ತೋದು ಐಕು ಕೊಂಬು ನನ್ನ ಐಕು ಚೊಂಬು ಕೊರಡೆ ಕೊರಡ ನಿಕ್ ಜಂಬು ಎಂಕತ್ತ ಐಕು ಕೊರು ಚಾಬಣ್ಣನ ಚೊಂಬು ಇತ್ತಿನ ಎಂಚ ಇದು ನಿನ್ನ ಲೆತ್ತಿದೆ ಗೊತ್ತಾಗ ಚಾಕು ಚೊಂಬು ಕೊರಡೆ ಚೊಂಬು ಇತ್ತಿನ ಚಾಬ ಚಾಬಣ್ಣ ಅಂತಂದು ಯಾನು ಅಲ್ಪದ ಬೇರೆ ವ್ಯಕ್ತಿ ಗುರುಮಠ ಮುಗಿತದೆ ನಿಖಿಲ್ ಬಿರಬಾರು ಅಂತ ನಿಖಿಲ ಒಂಡ ರೌಲ ತಿಕ್ಕೊಚ್ಚಿ ಮೂಲ ಇಂಗ್ಲಾಪದ ಬೇಲೆಗಾವು ಪಂಡ ಹತ್ತು ದಿನ ತಮ್ಮ ಇತ್ತರ ಬಣ್ಣ ಸೋಮವಾರ ಇಲ್ಲ ತಿಳ್ಕೊಂಡಂತ ಮೂಲ ಅವಿ ಉಳ್ಕೊಂಡು ತಿಳ್ಕೊಂಡು ಖರ್ಚಿಗೆ ತೋರು ಎನ್ಪೆ ಎಂಜಿನ ಬೆನ್ಪುಡು ಒಂಜಿ ಅಂಗಿ ವಾರ ಅಂಜಿ ಹೋಗುನು ಇದಲ್ಲ ಈತ ಪುತ್ತೂರು ಬೋಡು ಪುತ್ತೂರು ಪುತ್ತೂರು ಬಣ್ಣ ಓಡೆ ಇರ್ಗೇನೆ ಪುತ್ತೂರು ಎಲ್ಲಿ ಅವರು ಅವನು ಬಣ್ಣೂರು ಒಂಜಿ ಊರು ಬಣ್ಣ ಬಣ್ಣೂರು ಗುತ್ತು ಬೋಡಿ ಅವನು ಪುರಂದರ ಹೆಗ್ಡೆ ಸುಳ್ಳಿ ಉಳ್ಳೇರಿಯ ಪುರಂದರ ಹೆಗ್ಡೆ ಗೊತ್ತು ಮಗಳು ನಾನು ನಿನ್ನ ಪಣ್ಣನ ಸುದ್ದಿ ಐದು ಕನ್ನಡ ಉಪ್ಪಳ ಉಪ್ಪಳದ ಮಂಜೇಶ್ವರ ಇದಲ್ಲ ನಂಜಿಗೆನೆ ಪುರಂದರ ಹೆಗ್ಡೆ ಮಗಲ್ಲಿ ಪೂರ್ಣಿಮಾ ಅಂತ ಅಲ್ಲ ಯಾನೊಂದು ಓಲೆ ಬರು ಅಲ್ಲ ಇಟ್ಟು ಕೊಡ್ತು ಬರೋಡಿ ಪುತ್ತೂರು ಬನ್ನೂರು ಗುತ್ತುಡು ಪುರಂದರ ಹೆಗ್ಗಡೆ ಇಲ್ಲದೊಳಗೆ ಹೋದು ಅನ್ನ ಮಗಳಿಗೆ ಓಲೆ ಕೊಡ್ತು ಪೀರ ಬಂದಾಗ ಯಾನು ಬರ್ತೀನಿ ಪುನಃ ಪೀರ ಐಕುಬ್ರ ಸಾದಿ ಯಾರು ಬಂಡದು ಬರ್ಲೆ ಯಾರು ಬಂಡದು ಬರ್ಲಿಕ್ಕೆ ಪೋ ಇದಲ್ಲ ಗೊತ್ತಲ್ಲ ಗೊತ್ತಲ್ಲ ಓಲೆ ಬರೋದಾಗ್ತದ ಇನ್ನೆದುರು ಬನ್ನಿ ಯಾವೇನು ತೂದು ಬೇತೆ ಬರೆ ಹೆಂಗ್ ಅಂಚ ಮಾತಾಡ ಜಾಗ್ರತೆ ನಾನು ಬಿಚ್ಚದ ಓದು ಓದು ಇದು ಏರಡಲ್ಲ ಪರವಾಗಿ ನಿಗ್ಗಿ ಇಂಕ್ ಮಾತ್ರ ಗೊತ್ತು ಏರೆಗೆ ಓಡಿ ಹೋಗ್ನ ದಾದ ಏರಡಲ್ಲಿ ಕೇನುವೇರಿ ಓಡೆ ಅಣ್ಣ ಹೋಗ್ತು ಓಡೆ ಮುಟ್ಟದೆ ಪುತ್ತೂರು ನಡತದೆ ಘಾಟಿ ಮಾರ ಕೋಡೆ ಬರ್ದಾనండి ಇಲ್ಲಿ ಕೊರ್ದೇ ಬರೆ ಸೂಜಿ ಮಾಡಿ ಜಾಗ್ರತೆ ಓರಿನ ಕಣ ಜಾಗ್ರತೆ ಇನ್ನು ಪುತ್ತೂರು ಬನ್ನೂರು ಪುತ್ತೂರು ಪುರಂದರ ಇದು ಕೂಡ ನಮ್ಮ ಬೈಲು ಅವತ್ತೊಂದು ಬೇತನ ಪೊಣ್ಣು ಅಂಚಾದ್ರೆ ಆ ಪೊಣ್ಣು ಕೊಂಚ ಓಲ ಕೊರಡು ಆತನು ಎಲ್ಲ ಓಲ ಇನಿಯ ಬೋರ್ಡು ಆಪುಜಿ ಇನಿಯ ಬೋಡಿ ಇನಿ ಬೋರ್ಡು ಇತ್ತ ಒಂದು ಓಲೆ ಬೋರ್ಡು ಗೊತ್ತನ ಮತ್ತೊಂದು ಮತ್ತೊಂದು ಈ ಪುತ್ತೂರಿಗೆ ಬೋರ್ಡ್ ಪುತ್ತೂರು ಪುತ್ತೂರುಡು ಸುಮಾರು ಪುತ್ತೂರು ಮಾತಲ್ಲ ಇದು ಬೇತೆ ಕೊಟ್ಟಿದ್ದು ಅದು ತರಲೆ ಪುತ್ತೂರುಡು ಇನ್ನು ಓಡ ಓಡೆಗಣ್ಣ ಪುತ್ತೂರು ಬನ್ನೂರಿಗೆ ಅದೇ ಚಿನ್ನಮಾರೆ ಪುತ್ತೂರು ಇದು ಮಾತ್ರ ಇರೇ போதும் ಬನ್ನೂರೇ ತಿಕ್ಕೋಡಿ ಎನ್ನ ಪೊಣ್ಣು ಬನ್ನೂಡೆ ಪುಣ ಬನ್ನೂರು ವಿಶಾಲ್ ಬನ್ನಿಯರಾಪುಜಿ ಬನ್ನೂರು ಸುಮಾರು ಬೇತೆ ಬೇತೆ ಇಲ್ಲ ಮಾತ್ರ ಬೇತೆ ಕೊಡಿ ಅದು ತರಲೆ ಇನ್ನು ಬನ್ನೂರು ಇನ್ನು ಓಲೆ ಓಡೆಗಣ್ಣ ಬನ್ನೂಡು ಪುರಂದರ ಹೆಟ್ಟನಿಲ್ಲ ಪುರಂದರ ಹೆಟ್ಟನ ಕೊಡೋದು ವಿಶಾಲ್ ಬನ್ನಿಯರಾಪುಜಿ ಪುರಂದರ ಹೆಟ್ಟನಿಲ್ಲ ಒಂದು ಎರಡು ಮೂರು ಜನ ಜೋಕುಲು ತರಲೆ ಪುರಂದರ ಹೆಟ್ಟನೆಲ್ಲ ಇನ್ನು ಓಲೆ ಏರೆಗಣ್ಣ ಒಂದು ಪುರಂದರ ಹೆಟ್ಟನಿಲ್ಲ ಅಮ್ಮ ಸರ್ ಚೂರು ಹೆಚ್ಚು ಕಮ್ಮಿ ಅಣ್ಣ ಎಂತ ಬಂಗ ನನ್ನ ಪೊಣ್ಣನ ಪುದರ್ ಬಂತು ಚೂರು ಯೋಚನೆ ಐಟದಲ್ಲಿ ಯೋಚನೆ ಸರಿ ಬಂದೆ ದಾನಿ ನನ್ನ ಪೊಣ್ಣನ ಪುದರ್ ಅತ್ತ ಪುರಂದರ ಹೆಗ್ಗರ ಮಗನು ಹೆಚ್ಚು ಕಮ್ಮಿ ಅಣ್ಣ ಎಂತ ಬಂಗ ಈ ಓಲಣಿ ಇತ್ತ ಪೂರ್ಣಿಮಾ ಕೊರಡು ಇದ್ರೆ ಮತ್ತೆ ಜಾಸ್ತಿ ಇದ್ರೆ ಹತ್ತು ಜನಕ್ಕೆ ಪೂರೊಂದಿಲ್ಲ ಕುಚ್ಚಿ ಬಂದ ಏನೋ ಒಂದು ಕುಚ್ಚಿ ಕೊಡ್ಬಾರ ಮದುವೆ ಅಪ್ಪಣೆ ಪೂರ್ಣಿಮಾ ಓಲೆ ತೋಡು ಬೇಗ ಪೋದು ಬೇಗ ಬರು ಕೊರ್ದು ಬೇಗ ಬರೋಣ ಪಿರ ಬರೋಣ ಪಿರ ಬರೋಣ ಕೊರ್ಪೆ ಪಿರ ಬರ್ತೀನಿ ಕಂಡಿಚ್ಚು ಅಕಲ ಬುಡಾಡ ಅತ್ತ ಅಕಲ ಬುಡಾಡ ಅಕಲ ಬುಡಾಡ ಅಕಲ ಅಕಲ ಗುಡಿಯರ್ನ ಬರ್ಪೆ ಮಗ ಸರಿ ಗುಡಿಯರ್ನ ಗೋಡೆ ಕೊರ್ತೆ ಕಡ್ಪುವೆ ಅವತ್ತು ನಿಮ್ಗೆ ಅಲ್ಲಿ ಗಾಂಡು ಕೊಡ್ಪೆ ಕುಲ್ಲಾದು ಕುಲ್ಲಾದು ಕೊಡ್ಪೆ ಅಕಲ ಕುಲ್ಲಾದು ಜೆಪ್ರಾದು ಅಕಲ ಕೊರ್ಪೆರ ದೆತೊಂಡಂತ ಮಂಡೆ ಒಚ್ಚಿ ಮನುಚ್ಚಿ ಮಾರೆ ಏತ್ ಕೊರ್ಪೆರ ಅಂತ ದೆತೊ ಒಚ್ಚಿ ಮಂಡೆ ಆಪುಜಿ ಅದು ಪುಸ್ತಕ ಕರಡ ನೀವು ಸರಿ ಕಟ್ಟಾಳೆ ಚೆಂಚ ಅಂತವೇ ಒಕ್ಕ ಬಾತು ಸ್ವಲ್ಪ ಚಿನ್ನ ಸ್ವಲ್ಪ ಚಿನ್ನ ವೈದ್ಯ ಒಂದು ಗಿಂಜ ರಟ್ಲಿಗೆ ಬೇಗ ಬಲವಾ ಬೇಗ ಹೋದಲ್ಲ ಪಣ ಉಂಡತ್ತ ಕೊರ್ಪಿನ ಅಣ್ಣ ಬರ್ತಿದ್ದಾನ ಅಣ್ಣ ಕೊರ್ನ ಅಣ್ಣನ ಲೆಕ್ಕ ಇದು ಕೊರ್ರ ಮಂಡೆ ಕನ್ಪೊಚ್ಚಿ ಇನ್ನಿ ಕೊರ್ನ ಮುಗಿನ್ ಎಂಕ್ ಎಲ್ಲದಲ್ಲಿ ಕಟ್ಟಿಂಚಿ ನಾನು ಕೊಟ್ಟು ಬಂತೆ ಸುಮಾರು ಕೊಟ್ಟ ಆವತ್ತು ಅವಳು ಮಾತ್ರ ಸೇರ್ತು ಕೊಡ್ಪೆ ನನ್ನ ಜೀವಂಡಿ ಎಂತ ನನ್ನ ಜೀವಂಡು ಇನ್ನ ಜೀವ ಎನ್ನಲ ನೆಟ್ಟೆ ಎನ್ನ ಜೀವನ ಮರಣ ಮಾತ್ರ ನಿಕುಲೊಂಜಿ ಒಂಜಿ ದಿನ ಕಾಪುಲೆ ಒಂಜಿ ದಿನ ಪಿಂಡಿ ಬತ್ತಿಜಿಂಡ ಎನ್ನ ಇಲ್ಲದಕ್ಕಲೆ ಕೊಂಚ ಪಂಡು ಕೊಡ್ಲ ರಡ್ಡು ಮೂಜಿ ದಿನಟ್ಲ ಬತ್ತಿಜಿಂಡ ಎನ್ನ ಕುಟುಂಬದಕ್ಕಲೆ ಬೇಗ ಬದಲು ನಾತೊಂದು ಉತ್ತರ ತಿಕ್ಕೋಡು ಇಂದಲಾ ಬಿಟ್ಟು ಇಂದಲಾ ಬಿಟ್ಟು ಇಂದಲಾ ಪಣ್ಣುಡುಗು ಇಂದಲಾ ಪಣ್ಣು ಇಂದಲಾ ಪುರಂದರ ಕಣ್ಣಿಲ್ಲದೆ ಇಂದಲಾ ಪುರಂದರ ಕಣ್ಣಿಲ್ಲದೆ ಇಂದಲಾ ಪೂರ್ಣಿಮಾ ಇಂದಲಾ ಪೂರ್ಣಿಮಾ ಸ್ವಾಮಿ ದೇವರ ನೇಟಂಜನ ಒಟ್ಟು ಬರೆಯಿಲ್ಲ ದಾದಾನ ಸೇರು ಬರ್ತಾರೆ ಹೋದ ಎನ್ನ ಅಪ್ಪಾಜಿ ಇತ್ತೆ ಬರ್ಪೆ ಪಂಡದು ಅರಮನೆ ಹಿಡಿದು ಪೋಯಿನ ಈತು ಕೊಡ್ತಾನಲ್ಲ ಬರ್ಪುಣ ತೋಚಿ ಅನ್ನ ಸಾಧಿನ ಕಾತ ಒಂದಿಲ್ಲ ತೂಕ ಬರುವೇರಿ ಬನ್ನೂರು ಗೊತ್ತು ಪುರಂದರ ಹೆಗ್ಡೆನಲ್ಲಿ ಇಲ್ಲಿ ಪುರಂದರ ಹೆಗ್ಡೆ ಓಲೆ ಏರು ಮಂಡೆ ಚಂದ್ರಚಿ ಅಲ್ಪ ಅರೆಗಳಿಗೆ ಮೌನ ಪ್ರಾರ್ಥನೆ ಮಾಡ್ಕೊಂಡು ಭಾಷೆ ಜನಿನಾಯ ಈ ಏರಿಗೆ ಮೌನ ಪ್ರಾರ್ಥನೆ ಏರು ಬಂಡಿನಿ ಎನ್ನ ಅಪ್ಪಾಜಿ ಇತ್ತ ಅರಮನೆ ಬಿಟ್ಟು ಬಿದೇ ಪೋಯಿ ಎರಿಯಿಂದ ಬರ್ಪೇರು ಎಂದು ಬಂಡಿನಿ ಇತ್ತ ಬಿದೇ ಪೋಯಿನ ಮೂಲು ಪೂರಿ ಬಂಡ ಪೂರಿ ಪೂರಿ ಪೂರ್ಣಿಮಾ ಪೂರ್ಣಿಮಾ ಬಂಡ ಯಾನೆ ಇನ್ನು ನರೇಂದ್ರ ಇನ್ನು ಧರ್ಮೇಂದ್ರ ಇದು ಆಮೇಲೆ ನರೇಂದ್ರ ಇನ್ನು ಧರ್ಮೇಂದ್ರ ಅದು ಏನಂದು ಗೊತ್ತಾಯ್ತು ಅಗಲ ಮೆಕ್ಕೆ ಬಲ್ಲ ಅಯ್ಯೋ ದೇವರೇ. ನರೇಂದ್ರನು ಬರೆಸಿನಂಚಿನ ಪೂರ್ಣಿಮಾ 15 ದಿನದ ಅವಕಾಶ ಆಡ 10 ದಿನಟ್ಟು ಜನ ಕರ್ಪುರು ಎಂದ ಪಂತ ಈತ ದಿನಾಡಲ ನಿನ್ನ ಜನ ಬರ್ಪುಣ ತೋಚಿ ಅವೇನು ತೂದೆಯಾನು ಓಲಿಯನ್ನು ಬರೆದು ಕಳ್ಕೊಡ್ದೆ ನಿಕ್ಕಣದ ಪ್ರತಿ ಉತ್ತರ ಬರಲ ಪೂರ್ಣಿಮಾ ಅಂತ ಬರೆತೀನಿ. ಅಯ್ಯೋ ದೇವರೇ, ಧರ್ಮೇಂದ್ರಿಯನ್ನು ಬರೆಸಿನಂಚಿನ ಓಲೆ ಪೂರ್ಣಿಮಾ ಭಾಷೆ ಕೊಡ್ತ 17 ದಿನದ ಅವಕಾಶ ಆಡ ನನಲ ಜನ ಬೈದಿಜಿ ಪ್ರತಿ ಉತ್ತರ ಇಜ್ಜಿ. ಅಯ್ಯೋ ದೇವರೇ. ಇಜ್ಜಿ ವಿಧಿ ಇಜ್ಜಿ ಯಾರು ತಪ್ಪು ಬಂದಿಜಿ ವಿಧಿ ಯಾರು ತಪ್ಪು ಬಂದಿಜಿ ಇಜ್ಜಿಯ ನಿನ್ನ ತಪ್ಪತ್ತು ವಿಧಿ ನಿನ್ನ ತಪ್ಪತ್ತು ನಿನ್ನ ತಪ್ಪತ್ತು ಹಣೆ ಬರ ಹಣೆ ಬರ ಈ ಪೂರ್ಣಿಮನ ಹಣೆಟ್ಟು ಬರೀತಿನ ಬ್ರಹ್ಮದೇವಿರುತ್ತ ಈ ಎಣ್ಣ ಹಣೆ ಬರಹ ಈ ಹಣೆ ಬರೋದಾತ್ರ ಒಂಜಿ ಬೋಡು ಪಂಡು ನಡ ಒಂಜನು ಕಳೆಯು ನಡಿಗೆ ಅಜ್ಜಣ್ಣ ಹಕಲು ಬದುಕೊಡು ಹಕಲು ಬದುಕೊಡು ಹಕಲು ಬದುಕೊಡು ಹಕಲು ಬದುಕೊಡು ಪಂಡು ನಡ ಯಾರು ಸಾಯಲು ಸರಿ ಸರಿ ಅಜ್ಜ ಅಜ್ಜ ತಿಳಿಪು ಅಜ್ಜ ತಿಳಿಪು ನಿನ್ನ ಮಗಳ ಪೂರ್ಣಿಮ ಸಯ್ಯರಿ ಬಿದಾರ್ದಲ್ಲಿ ಈ ಕೂಲಿ ಬಿಡಿದು ತಿಳಿಪು ಅಜ್ಜ ಈ ತಿಳಿಪು ನಿನ್ನ ತಿಳಿಕನ ಗೊಟ್ಟುದಾದನ್ನು ಎಕ್ಕು ಗೊತ್ತಾಡಜ್ಜ ನಿನ್ನ ಬಾಳೆ ಪೂರ್ಣಿಮಾ ನಿನ್ನ ಬಾಲೆ ಪೂರ್ಣಿಮ ನಿನ್ನ ಮಟ್ಟಲಿಗೆ ಬರಡು ಅನ್ನೋದು ತಿಂತದಲ್ಲ ನಿನ್ನ ಬಾಲೆ ಪೂರ್ಣಿಮ ನಿನ್ನ ಮಟ್ಟಲಿಗೆ ಬರ್ಪಲಜ್ಜ ನಿನ್ನ ಬಾಲೆ ಪೂರ್ಣಿಮ ಮಟ್ಟಲಿಗೆ ಬರ್ಪಲು ಹೋಗಿನ ದಿನ ಸುರೇಕು ರಾಜನುಲ್ಲೇ ಅಜ್ಜ ಬಾಲೆ ಪೂರ್ಣಿಮಾ ಬಾಲೆ ಪೂರ್ಣಿಮಾ ಬಾಲೆ ಪೂರ್ಣಿಮಾ ಈ ನಮ್ಮೊಂದು ಬತ್ತಿನ ಸತ್ಯದ ಸ್ವಾಮಿ ಕೊರಗಜ್ಜ ಬಂದನ ವಾಕ್ಯನು ಕೇಳ ಮಗ ಕೇಳ ಜೀವನದ ಬತ್ತಿನ ಸಮಸ್ಯೆಗೆ ಆತ್ಮಹತ್ಯೆ ಪರಿಹಾರ ಅತ್ತ ಮಗ ಎನ್ನ ಕ್ಷೇತ್ರ ಎನ್ನ ಮೊಟ್ಟೆತಕ್ಕ ಕ್ಷೇತ್ರಕ್ಕೂ ಬೋಲ ಅಲ್ಪ ಎಡ್ಡೆ ಆನಡಪ್ಪ ಮದುವೆ ಆಪನ ಯೋಗ ಭಾಗ್ಯವನ್ನು ಯಾನೋದಗಾದು ಗೊರ್ಪೆ ದೀರ್ಘ ಸುಮಂಗಲಿಯಾಲ ದೀರ್ಘ ಸುಮಂಗಲಿಯಾಲ ದೀರ್ಘ ಸುಮಂಗಲಿಯಾಲ. ಅಯ್ಯೋ ದೇವರೇ, ಈ ಪೂರ್ಣಿಮಗೆ ಜೀವನನೇ ಬೊರ್ಚಿ ಪಂಡದು ತೋಜಿನಂಚಿನ ಸುದೇಕಲಾಗಿನ ಅಲಿಯಾಗ ಹಾಕಿದ ತೋಪೆನೆ ಸುದೇತ ದಂಡದ ಮಿತ್ತುಡು ಚೆತ್ತಿನ ಪುರ್ತುಡು ಕೀಳ್ನಂಚಿನ ಸ್ವರಗೆ ನಾನು ಯೋಚನೆ ಮಾಡ್తున్నా ಯಾನು ನಮ್ಮೊಂದು ಬತ್ತಿನೇ ಮೋಕೆದ ಅಜ್ಜೆ ಕೊರಗಜ್ಜನ ಸ್ವರಕ್ಕೆ ನಂದು ಅಪ್ಪ ಅಜ್ಜೆ ಬಣ್ಣ ಪಾತ್ರೆ ಒಂಜಿ ಬಾಲೆ ಪೂರ್ಣಿಮ ಜೀವನಡು ದುಡಿಕೆರಬಲ್ಲೆ ಮಗ ಹೂವೇ ಒಂಜಿ ಬೇಲೆ ಅವಡಿತ್ತು ನಾಡ ನೂರು ಸರಿ ಯೋಚನೆ ಮಾಡ್ತದೆ ದುಂಬುದ ಪಜ್ಜೆನ ದೀವಡು ಮಗ ವಾ ಇಲ್ಲಗೆ ಈ ಮದುಮಲೈತಾದು ಬೋಡುಂದು ಬಯಕದನ ಅವೇ ಇಲ್ಲಗ ನಿನ್ನನೆಯಾನ ಮದುಮಲೈತಾದಿ ಕಡಿಕೊಂಡು ಕೊತ್ತೆ ಆಡ ನಿನ್ನ ಜೀವನಡು ಪ್ರಶ್ನೆ ಒರಿದಿರತ್ತ ಈ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡು ನಾಡ ಮೊಟ್ಟೆ ತಟ್ಟ ಕ್ಷೇತ್ರದ ಬಲ ನಿನ್ನ ಪ್ರಶ್ನೆಗೆ ಉತ್ತರ ಕೊಪ್ಪೆ ಬಂತೇರಿ ದುಂಬತ್ತಾದ ಅರಮನೆ ಸೇರಿನ. ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.